ನಮಸ್ಕಾರ ಅಣ್ಣ ನಕುಲಿಗೆ ಮಾತ ಇನ್ನಿತ್ತೆ ಈ ವಿಡಿಯೋಡು ನಾನೊಂದು ಎಡ್ಡೆ ವಿಷಯ ಪಾತಾಡಲು ತಾಯಿ ಬಂದೊಂಜಿ ಕಾಮಿಡಿದ ವಿಷಯ ಹೆಂಗೆ ಬಾರಿ ಕಾಮಿಕ್ ಅಂಡಿತ್ತೆ ಮಾತಾಡಿನ ದಿಕ್ಕಡ್ಲ ಕೋವಿಡ್-19 ಕೊರೋನಾ ಚೈನೀಸ್ ವೈರಸ್ ದಾದನ ಬೈದಿನ ಒಂಜಿ ಮಾತ ದಿಕ್ಕಡ್ಲ ಅವು ಮೊರನೆ ನನ್ನ ಫ್ರೆಂಡ್ ನಿಲ್ಲಡೆ ಪಡೀಲಿಗೆ ಹೋದಿತ್ತು ಅವಳು ಹೋದಪ್ಪು ಅವಳೊಂಜಿ ಅಜ್ಜಿ ಆರ್ನ ಮರ್ಮಲ್ ಬಾಂಬೆ ಹಿಡ್ದು ಬ್ಯಾಂಗ್ಳೂರು ಬತ್ತಿತ್ತೇರಿ ಯಾನ ಮರನೆ ಫ್ರೆಂಡ್ ನಡೆ ಹೋದಪ್ಪುನಾಗ ಆರು ಬಂಡೇರು ಯಾನ್ ಕೇಂಡೆ ಎಂಚಿನ ಮರ ಆರು ಇರ್ನ ಮರ್ಮಲ್ ಒಳ್ಳೇರು ಆಂಟಿ ಒಳ್ಳೇರು ಐಗಾರು ಬಂಡೇರು ಆಂಟಿ ಇತ್ತೆ ಮೂಲಿಜ್ಜೇರು ಆಂಟಿ ಅಲ್ಪ ಬೊಂಬೈ ಹಿಡ್ದು ಬ್ಯಾಂಗ್ಳೂರು ಬೈದೇರು ಬ್ಯಾಂಗ್ಳೂರು ಮಾತೇರೆಗ್ಲ ಕೊರಂಟ್ ಒಂದು ಉಳ್ಳೇರು ಅಂಚ ಮಾತೇರ್ಲ ಕೊರಂಟ್ ಕೊರ್ಪೇರಿತ್ತು ಮಾತೇರೆಗ್ಲ ಅವಳು ಬ್ಯಾಂಗ್ಳೂರು ಬತ್ತಿನಕ್ಲೇಗೆ ಯಾನ್ ಕೇಂಡೆ ಕೊರಂಟ್ ದಾಯಿ ಕೊರ್ಪು ಐಕಾರು ಬಂಡೇರು ಎಂಚಿನ ಗೊತ್ತಿಜ್ಜಿ ಕೊರಂಟ್ ಕೊರ್ನಂಡ ಗುಣಾಪುಡಿಗೆ ಬೇಗ ಹಾಗೆ ಮಾತೇರೆಗ್ಲ ಕೊರಂಟ್ ಕೊರೊಂದು ಉಳ್ಳೇರು ಹಿಂಗೆ ಆಶ್ಚರ್ಯ ನನಗೆ ಕೇಂಡೆ ಕುಡೋರ್ತಿ ಯಾರನ್ನ ಮಗಳುಳ್ಳಿ ಆರ್ಡೆಗೆ ಏನು ಇಂಚಿನಿಗೆ ಕೊರಂಟ್ ಬ್ಯಾಂಗ್ಳೂರು ಕೊರಂಟಿಗೆ ಈಗ ಬರೀ ಖುಷಿ ಅನ್ಪಂಡು ಕೊರಂಟ್ ಒಂಜಿ ಮರದಂಡ ಏನ್ಲಾಯ್ತು ಬಿಸ್ನೆಸ್ ಮಾಡ್ಬಿಡಿ ಎಂಕ್ಲಿಲ್ಲ ಕೊರಂಟ್ ಉಂಟು ಅಂಚೆ ಬಿಸ್ನೆಸ್ ಮಾಡ್ಬಿಡಿ ಬಕತು ನಾರ್ಕೊಂಡ್ರೆ ಕೊರಂಟ್ ಹತ್ತು ಮಾರೆ ಅವು ಕ್ವಾರಂಟೈನ್ ಪಂಡ ಬ್ಯಾಂಗ್ಳೂರ್ಗೂ ಬತ್ತಿನಕ್ಲೇನು ಮಾತಾಡಿಲ್ಲ ಕ್ವಾರಂಟೈನ್ ಕುಳ್ಳಾದಿರು 14 ದಿನ ಕ್ವಾರಂಟೈನ್ ಕುಳ್ಳಾದಿರು ಅಂಚೆ ಕ್ವಾರಂಟೈನ್ ಕುಳ್ಳಾದೀನಿ ಪಾಪ ಅಜ್ಜಿಗೆ ಅವು ಕೊರಂಟ್ ಆಗ್ಬೋದು ಈಗ ಎನ್ನು ತಿಳಿಗಾರನು ಪಾಪ ಅಂಡ ತಿಳಿಪೇರ ಬಲ್ಲಿ ಅವು ಅಂಡ ಅಜ್ಜಿ ಅರೆ ಗೊತ್ತಿದ್ದು ದುಂಬಳು ಐತ ಸೀಕ್ ಬೈದೇನೆ ಪ್ಲೇಗ್ ಮತ್ತು ಬೈದೇನೆ ಕಾಲಾರ ಬೈದೇನೆ ಮಾತೈತೀರ ಈ ಕ್ವಾರಂಟೈನ್ ಬಂದು ನಂಚಿತ್ತು ನಂಜಿ ಸುದ್ದಿ ತಿಕ್ಕು ನಿತ್ಯ ಸದ್ಯ ದುಮ್ಮ ಮತ್ತು ಕ್ವಾರಂಟೈನ್ ಇದ್ದೇನೆ ಇಲ್ಲ ಮನೆ ಬಂದು ಫುಲ್ಲೇ ಬಂದಿತ್ತು ಇತ್ತೆ ಇಂಗ್ಲೀಷ್ ಅತ್ತ ಮಾತು ದಿಕ್ಕಿಲ್ಲ ಇಂಡಿಯಲ್ಲಿ ಇಂಗ್ಲೀಷ್ ಅಂಚೆ ಕ್ವಾರಂಟೈನ್ ಪಾಪ ಅಜ್ಜಿ ಗೊತ್ತಿಜ್ಜಿ ಖಂಡಿತವಾದ್ಲೊಂದು ಕ್ವಾರಂಟೈನ್ ಎಡ್ಡೆ ತಲೆ ಪೋಡ್ಚಿ ಮಾತಿರಲ್ಲ ಇಲ್ಲಡು ಉಪ್ಪುಳೆ ದೂರ ಪೋಡ್ಚಿ ಪೊಕ್ಕಾಡೆ ಪೋಡ್ಚಿ ಬೋಂಡ ಮಾಸ್ಕ್ ಮತ್ತು ಪಾಡೊಂದು ಬೋಲೆ ಮೋನೆ ಬಣ್ಣ ಕೈಕ ಸೋಕುಡ ದೆಕ್ಕೊಂದು ಬಲೆ ಎಡ್ಡೆ ಅವಡು ಮಾತೇರೆಗ್ಲ ಈ ಮಹಾಮಾರಿ ಕೊರೋನಾಡ್ದಂಜಿ ಬುಡುಗಡೆ ಅವಡು ನಮ್ಮ ದೇಶ ನಮ್ಮ ತುಳುನಾಡು ಪಣದು ನಾನು ಈ ವಿಡಿಯೋ ಉಂತವೆ ನಿಗ್ಲಿಗೆ ಎಂಚಾಂಡು ಕಾಮಿಡಿ ಆಂಡ ಬೇಜಾರಾಂಡ ಪಣದು ಕಮೆಂಟ್ ಮಾಡ್ಕೊಳ್ಳಿ ಅಗೇರಿ ಮುಟ್ಟ ವಿಡಿಯೋ ತೂಂಡ ನಿಕ್ಲಿಗೆ ನಿಜವಾದ ನಿಕ್ಲಿಗೆ ಧನ್ಯವಾದ ಬಂತು ಮಾತೇರೆಗ್ಲ ಸೊಲ್ಮೆಲು ಜೈ ತುಳುನಾಡು.